ಓಡ್ತಾ ಇದ್ದೇವೆ 10 ಕಿಲೋಮೀಟ್ರ್ ಮೂಲ ದೂರ ಆಪುಂಡ. ಅವ್ವೇ ಮಕ್ಕ ಅವ್ವಡೆ ಅಕುಲೋಡೆ. ಸೊ ನಾವು ನೋಡಿ 10 ಕಿಲೋಮೀಟರ್ ಓಡ್ತಾ ಇದ್ದೇವೆ. ಈರು ದೂರ ಪೋಚವೆ ಕೈತಾಲ ಹಿಡ್ದು ಈರನ್ನ ಕೈತಾಲ ಹಿಡ್ದು ದೂರ ಪೋಚವೆ ಬಲಿಪುಣ ಒಟ್ಟಿಗೆ ಬಲಿಪುಗ ಮಕ್ಕಳ ಮರ ಬೆರಿ ಬರ್ಪುಣ ಅಂದ ಆಪುಣ. ಹೆಜ್ಜೆ ಜನ ಹೋಗ್ತಿದ್ರು ಅಲ್ಲಿ ಒಂದು ಬಾಡ್ದಿರು ಬೋರ್ಡರ್. ದುಬೈ ಬೋಲ್ದ ಬ್ರಿಡ್ಜಿಗೆ ಪೋಯರ್ ನಾನು ಸೀದಾ ಉಲಾಯ್ ಪೋಯರ್. ಅಖಿಲಿ ಎಡಿಟ್ಸ್ ಬರ್ತೀರ. ಹಾಯ್ ಅಖಿಲ್ ಎಡಿಟ್ಸ್, ವೆಲ್ಕಮ್ ಟು ಲೈವ್. ಎಂಚ ಒಲರ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಕ್ಕೆ. ಇನ್ನು ಎಂಕಲ ದುಬೈ ರನ್ ನಡತೊಂದುಂಟು 2025. ಸೊ ಎಂಕುಲೈಟ್ ಪಾರ್ಟಿಸಿಪೇಟ್ ಮಂತೊಂದುಲ್ಲ. ಧನಂಜಯ ಮೂಲ್ಯ ಬರ್ತೀರಾ. ಹಾಯ್ ಧನಂಜಯ ಮೂಲ್ಯ, ಗುಡ್ ಮಾರ್ನಿಂಗ್. ಎಂಚೋಲರ್ ವೇದೋತೆಕ್ಕ ಬರ್ತೀರಾ. ಗುಡ್ ಮಾರ್ನಿಂಗ್ ವೇದೋತೆಕ್. ಎಂಚೋಲರ್ ಥ್ಯಾಂಕ್ ಯು ಸೋ ಮಚ್ ಬರ್ತೀನಕ್ಕೆ. ದುಬೈ ತುಲೆ ನಿಂಕಲು ದುಬೈಡೆ ಬಲ್ತೊಂದುಲ್ಲ ಎಂಕಲು ಕೋಡೆ ಲೈವ್ ಬಂದಿರ್ತದೆ ಬಲಿಪೆರಂಡಲ್ಲೇ ಇಂದುವೆ. ಬುರ್ಜಿ ಖಲೀಫಾ ತಗೊಂದುಲ್ಲಾರ ನಿಖಲು ಕೈತಲೆ ಎಂಕಲ ಬುರ್ಜಿ ಖಲೀಫಾ ಎತ್ತಿ ಎಂಕಲು. ಸೊ ನಿಕ್ಲೆಗ್ ಈ ಈತ್ ಮಲ್ಲ ರೋಡ್ ಒಂಜಿ ನಡಪುನ ಸೀನ್ ಇನಿ ಮಾತ್ರ ತುಯರ್ ತಿಕ್ಕೊಂಡು ಬೇತೆ ಏಪಲ ತಿಕ್ಕುಜಿ ಬೊಕ್ಕ ಕೆಲವು ಬೇತದ ರೇಸ್ ಇತ್ತನ ಮಾತ್ರ ತಿಕ್ಕೊಂಡು ಒಂದು ಕಾಲಿನಿ ಜನಕ್ಲೆಗ್ ಬಲಿಪೆರಗೋಸ್ಕರನೇ ರೋಡ್ ಪೂರ ಬಂದ್ ಬಂತದ್ದು ಪೂರ ದೀತೇರು ಅಲ್ಪ ಅಲ್ಪ ಆಂಬುಲೆನ್ಸ್ ಪೂರ ಉಂಡು ಬಾರಿ ಶೋಕು. ಯಾನ್ ವ್ಯವಸ್ಥೆ ಮನ್ಪದಿಜ್ಜಿ ರನ್ ನವೀನರೇ ರನ್ ಅಂದೆ ಎಂಕಲು ಬಲ್ತೊಂದುಲ್ಲ ತುಲೆ ಇಂಚೆ ಬಲ್ತೊಂದುಲ್ಲ ಎಂಕಲು ಎನ್ನ ವಿರಾಟ್ ಬೇರೆ ಬರೋದಿಲ್ಲ ಅಲ್ಲಿ ಪೂರ ದುಬೈ ಬಲ್ತೊಂದುಂಟು ತುಲೆ ಅಲ್ಲಿ ಎಂಕಲ ಕವಿನನ್ನೇ ತುಲೆ ಬಲಿಪುಂಡು. ಸೊ ನಿಕ್ಲೆಗ್ ಬಿಲ್ಡಿಂಗ್ ಪೂರ ತೋಚ್ಪಾಯ ಎಡ್ಡೆ ಬಿಲ್ಡಿಂಗ್ ಉಂಡು ಮೂಲೊಂಜಿ ಎಡ್ಡೆ ನೋಡಿ ವಿಸಿಟ್ ಪ್ಲೇಸ್ ಉಂಡು. ಸೊ ಐಕಲ ಪೋಲ್ ನಮ್ಮ ಕಲ್ಲ ಎಪ್ಪಂಡಲ ಅವಿನಾಶ್ ರನ್ ನವೀನ್ ಬ್ರೋ ರನ್ ಮನೊಂದುಲ್ಲೇರು ರನ್ ಮಂತೆಯ ನಂಚ ಒನ್ನ ಅಂದ ಅವು ಮಿತ್ತು ಅಪ್ಪ ನಾನು ಮೂರು ದಾದನ ಬೊಟ್ಟೊಂದುಲ್ಲೇರು ಅವಳೊಂಚೂರು ತೋಡ ದಾದನ್ ಗೊತ್ತುಜ್ಜಿ ನಂಗೆ ಬೊಟ್ಟಾರುಂಡ ಗೊತ್ತುಜ್ಜಿ ಅಂದ ಅದೇಲ್ಲ ಬೊಟ್ಟೊಲಿ ಅಂದ ಒಂಚೂರು ಚೂರು ತಜ್ಪಾಗ ಡೋಲ್ದಾರಿನ ತುಲೆ ಮುಲ್ಪತ್ತೆ ಡೋಲ್ ಬೊಟ್ಟೊಂದುಲ್ಲೇರು ಅಲ್ಲೇ ಒಲ್ತ ಡೋಲೊಂದು ದಲ ಸುದ್ದಿಜ್ಜಿ ಇರ್ನ ಚಡ್ಡಿಡ್ಲ ಶೂಡ್ಲ ಇದೇನು ಪತ್ತೆ ರಾಪು ನಿಂಗೆ ರೆಡ್ ಕಲರ್ ಒಂಜಿ ಉಂಟು ದಂಚ ಒಡಿ ಮಗ ಬಿಡ ಅವನ್ನ ಒಡಿ ಮಗ ಓ ದೇವರೇ ಅಲ್ಲೇ ಜನ ನೋಡಿ ಅಲ್ಲಿ ನೋಡಿ ನಾವು ತುಂಬಾ ಹಿಂದೆ ಇದ್ದೇವೆ ಅಲ್ಲಿ ಹೋಗಿದ್ದವ್ರು ನೋಡಿ ಎಷ್ಟು ದೂರ ಹೋಗಿ ಎತ್ತಿದ್ದಾರೆ ನೋಡಿ ಅಲ್ಲಿ ಹೋಗ್ತಾ ಇದ್ದಾರೆ. ಇದೊಂದು ಫನ್ ಮೂಮೆಂಟ್. ಇಂಥ ಸ್ಪರ್ಧೆಗಳಲ್ಲಿ ನಾವು ಭಾಗವಹಿಸಲೇಬೇಕು. ನಮಗೆ 20 ವರ್ಷದಿಂದ ನಾವು ಇಲ್ಲಿ ಬರಲೇ ಇಲ್ಲ ಮಾರ್ರೆ. ಪಿರಾ ಮೆಲ್ಲ ತೂದು ಬಲಿ ನಾನು ಒಂದುಲ್ಲರಿ ಅಲ್ಲಿ ನೋಡಿ ಎಷ್ಟು ಜನ ಇದ್ದಾರೆ ಅಂತ ಅಲ್ಲಿಂದ ಕಾಣ್ತಾ ಉಂಟು ನಿಮಗೆ. ಅಲ್ಲಿ ಸ್ವಲ್ಪ ಡೌನ್ ಉಂಟತ್ತೆ ಎಂಚಾದ್
ತಾಂಟ್ ಹೊಡ್ಚಿ ನಾನು ಅವನೊಂದು ಅವಿನಾಶ್ ತಾಂಟೆ ರಜ್ಜಪ್ಪ ತಾಂಟೆ ಹೋಗು ಜಂಕ್ಲು ತಾಂಟ್ರೆ ಬಾ ತಾಂಟ್ರೆ ಅಂತ ನಮ್ಮ ಬುರ್ಜಿ ಖಲೀಫಾ ಲೆಫ್ಟ್ ಹ್ಯಾಂಡ್ ಸೈಡಲ್ಲಿ ಉಂಟು ನೋಡಿ. ಬುರ್ಜಿ ಖಲೀಫಾದ ಹತ್ತಿರ ಹೋಗ್ತಾ ಇದ್ದೇವೆ ನಾವೀಗ. ಇನ್ನೊಂದ್ಸಲ ಕಾಣ್ತದೆ ಬುರ್ಜಿ ಅವು ತಜ್ಪದೆ ಬುರ್ಜಿ ಖಲೀಫಾ ಲೈವ್ ಡೇ ಎಲ್ಲೋ ಸತ್ತಿ ಇಲ್ಲಾಡ್ಕೊ ನೀವು ಒಂದೇ ತಂದು ವೀಡಿಯೋ ಕೊಡಿ. ವೇದೋದಕ್ಕ ನವೀನನ್ನ ಚಡ್ಡಿ ರೋಜು ನೋಡೋದಿಲ್ಲ ಅಂದೆ ಚಡ್ಡಿಡೆ ಬಲಿಪೇರಿ ಕಪ್ಪು ಚಡ್ಡಿ ಬೊಕ್ಕ ಕೆಂಪು ಟಿ ಶರ್ಟ್ ಬಾರ್ದೆ ಒಂಜಿ ಅನ್ನು ಬೇತದೆ ತೊಂದಿತ್ತೆ ಬೊಕ್ಕ ಹೆಂಗೆ ಕೊಂಚ ಮೂರು ಫ್ರೀ ಟಿ ಶರ್ಟ್ ತಿಕ್ಕೊಂಡು ಸೊ ಅವೆಲ್ಲ ಪಾಡಿ ಸೊ ಬಲಿಪುಳೆ ಪಿರತು ಓಚು ಅನ್ನೋದಿಲ್ಲ ಇಜಿ ಪಿರತು ಪಿನತೆ ಅನ್ನಿಕ್ಲೆ ಪುರ ತೊಚ್ಪೇನು ಜನಕ್ಲೆ ನಾತಿ ಎಂಕಳು ಬಲಿ ತೊಂದೆ ಇಲ್ಲ. ಹಾಂ ಬಲಿ ಬರಂಡ ಅಂದೆ ಬಲಿ ಬರಂಡ ಯಾವ ಹಾಂ ಪೋಯ್ ಬಲಿ ದಂಡ ಯಾನ್ ಬಲಿಪೋಟ ಇಲ್ಲ ಬಲಿಪೋಟ ಅಪ್ಪಣ ಓಡಿ ಮಗ ಓಡಿ ಮಗ ಓಡಿ ಮಗ ಓಡಿ ಮಗ ಬಿಡಬೇಡವನ್ನ ಬಲ್ತಂದಿಲ್ಲ ಹೆಂಗೆ ಕುಳಿತೆ ನೆಟ್ವರ್ಕ್ ಫೋನ್ಡ ಗೊತ್ತು ಯಾರು ಪಿರಾವಡುಲ್ಲ ಅರ್ನ ನೆಟ್ವರ್ಕ್ ಯೂಸ್ ಬಂತಂದಿಲ್ಲ ಏನು ಈರು ಪಿರಬುರ್ರೆ ಬಲ್ಲಿ ಕವಿನಣ್ಣ ಬರೋಡು ಬೇಗ ಕಾಂಡೆಲ್ಲ ಕದ್ದು ಒಂಜಿ ಸಮಸ್ಯೆದಿಂದ ಈತ ಬಲಿಪೋರ ನಿಕ್ಲೇ ಬಲ ಒಂಜಿ ಬಿಲ್ಡಿಂಗ್ ಉಂಟು ಅದೇ ಹಾಂ ಒಂದು ಬಿಲ್ಡಿಂಗ್ ಉಂಟು ಒಂಜಿ ಜಾರ್ನ ಸಿಸ್ಟಮ್ ಉಂಟು ಒಂಜಿ ಫ್ಲೋರ್ ಕುಳೊಂಜಿ ಫ್ಲೋರ್ 150 ರೂಪಾಯಿ ಟಿಕೆಟ್ ಉಂಟು ಬರ ಪೋಕೊಂಡು ಪೋಯಿ ನಮ್ಮ ಗ್ಲಾಸ್ ಬಿಲ್ಡಿಂಗ್ ಶೋಕು ಇರಗ ಸ್ಲೋಪ್ ಜಪ್ಪರ ಬರೋಂಡೆ ಬಿಲ್ಡಿಂಗ್ ಬಲಿವನ ಬಲಿ ಬಂದು ಬೇಗ ಹೋಗಿ ಮಾರೆ ಮುಗಿಪು ದುಬೈ ಒಂಜಿ ಸ್ಪೆಷಲ್ ಬಂಡೆ 5 ಕಿಲೋಮೀಟರ್ ಯಾವ 15 ಕಿಲೋಮೀಟರ್ ಖುಷಿ ಆಗ್ಬಂಡಿ ಇಂದು ಒಂದು ಏಪಲ ತಿಕ್ಕೊಂಡಿರಿ ಬೊಕ್ಕ ಈ ರೈನೆಟ್ ಕೂಡ ಇನ್ನು ಬೋರ್ಡ್ ಬಂಡ ಆಪಪ್ಪ ಬಲಿ ಕೊಡಂದ ಇಚ್ಚಿ ಅಂದ ಅಕ್ಕಲ ನಾವು ಬರ್ತೀನಿ ನಾನು ಐಕೆ ಒಂಚೂರು ತಿರ್ಗಾಯಿ ನಡೀನಿ ಕಟ್ಲೆ ಮುಂದೋಡ ಹೆಂಗುಲ್ಲ ಅರ್ನ ಲೇಸ್ ಗಿದ್ದಿರ್ನಿಗೆ ಅಲ್ಲೇ ಉಳ್ಳ ನೋಡಿ ಓಡ್ತಾ ಇದ್ದಾರೆ ನೋಡಿ ಎಷ್ಟು ಜನ ಬರ್ತಾ ಉಂಟು ನೋಡಿ ಕಾಣ್ತದ ಉಳ್ಳೆ ನಾನು ಏರ್ನ ಚಡ್ಡಿ ಕ್ಯಾಚ್ ಬಂದ ನಾನು ಚಡ್ಡಿ ಶೂ ಒಂಜೆ ಕಲರ್ ಏರ್ನ ವೆಜ್ ಅಂಚೆ ನೋಡಿ ಕವಿನನ್ನ ಪಾಪ 1 ವರ್ಷ ಆಯಿತು ಓಡಿ ಈಗ ಓಡ್ತಾ ಇದ್ದಾರೆ 1 ವರ್ಷದ ನಂತರ ನೋಡಿ ಎಷ್ಟು ಬೆವರ್ತಾ ಇದ್ದಾರೆ ಬೆಳಿಗ್ಗೆ ಚಳಿ ಉಂಟು ಆದರೂ ಬೆವರ್ತಾ ಇದ್ದಾರೆ. ಈಗ ನಮಗೊಂದು ಕೆನಾಲ್ ಸಿಗ್ತದೆ ನಿಮಗೆ ಕೆನಾಲ್ ಸಹ ತೋರಿಸ್ತೇನೆ ಆಯಿತಾ ಪಡಿಕೆ ವ್ಯವಸ್ಥೆ ಉಂಟು ಮೂಲ ఉంది అండి మ్యూజిక్ పర ఉంటుంది కదా స్టేజ్ షో ఉండ పూర బల్తందులే రవింత ಕೋಸ್ಟಲ್ ಸ್ಪೈಸ್ ಜಾಸ್ತಿ ಬಲಿ ಪಡ್ಚಿ ವೇದೋತಕ್ಕ ಚಡ್ಡಿ ಪೂರ ಉಳ್ಳೇರನ್ನ ಪೂರ ಚಡ್ಡಿ ತಗೊಳ್ಳಿ ಜಾಸ್ತಿ ಆಂಬುಲೆನ್ಸ್ ಉಂಟು ಆಂಬುಲೆನ್ಸ್ ಸ್ವಲ್ಪ ಉಂಟು ಪಬ್ಲಿಕ್ ದಲ್ಲ ಪ್ರಾಬ್ಲಮ್ ಅಲ್ಲಿ ಬೊಕ್ಕ ಪ್ಲಾಸ್ಟಿಕ್ ನನ್ನ ಚಾ ಪುರ ಉಂಟು ಗೊತ್ತು ಚಾ ಸಜ್ಜಿಗೆ ರೊಪ್ಪಡು ಹಾಂ ಸಜ್ಜಿಗೆ ಚಾ ಬಜಿಲ್ ಪ್ರೊಪ್ಪಡು ಸೊ ದಾದ ಉಂಡು ಗೊತ್ತುಜ್ಜಿ ಲಾಸ್ಟ್ ಮಟ್ಟ ಎಂಕ್ಲು ಲೈವ್ ಬರ್ರೆ ಚಾನ್ಸ್ ಇತ್ತು ತೊಚ್ಪೋ ನಾನು 50% ಚಾರ್ಜ್ ಪುನಾತೆ ಸೊ ಅವಳೊಂದು ಫಂಕ್ಷನ್ ನಾವೊಂದು ಪ್ರೋಗ್ರಾಮ್ ಅವೆಲ್ಲ ತೊಚ್ಪಾಗ ತೂಕ ವೀಡಿಯೋಲ್ಲ ಮತ್ತೆ ಪಾಡುವ ವೀಡಿಯೋ ಮಾತ್ರ ಎಲ್ಲೇ ಪಾಡುವ ಜಾಸ್ತಿ ಒಂದೇನೇ ಜಾಸ್ತಿ ತೂಪಿದ್ದೀರ ಈಗ ಪಡೋದು ಲೈವ್ ಬತ್ತ ಅಂತ ಸೊ ಯಾಕಡೆ ಅವ್ರ ಲೈವ್ ಬತ್ತಿದ್ದೆ ಎಂಕ್ಲು ಥ್ಯಾಂಕ್ ಯು ಸೋ ಮಚ್ ಮಾತಾ ಲೈವ್ ಜಾಯಿನ್ ಮಾತಿನಾಗ್ಲಿಗೆ ಧನ್ಯವಾದಗಳು ನಿಮಗೆಲ್ಲರಿಗೂ ಈ ಮುಳ್ಳು ಚೆಂಡೆ ಫಂಕ್ಷನ್ ಉಂಟು ಅವೇನೊಂದು ತೊಚ್ಪೋ ಎಂಕ್ಲು ಆಯ್ತು ಒಂಚೂರು ವೀಡಿಯೋ ನೋಡ್ಕೊಡಪ್ಪ ನಮ್ಮ ಹಿಂದುಗಡೆ ಎಷ್ಟು ಮಂದಿ ಇದ್ದಾರೆ ನೋಡಿ ಬಿಲ್ಡಿಂಗ್ ಸೂರ್ಯ ಉದಯ ಆಗಿದೆ ಸೂರ್ಯ ಮೇಲೆ ಬಂದಿದ್ದಾನೆ ಆದರೆ ಸೂರ್ಯ ಕಾಣ್ತಾ ಇಲ್ಲ ನಮಗೆ ಕೈತಲಲ್ಲಿ ಬುರ್ಜಿ ಖಲೀಫಾ ಸಹ ಕಾಣ್ತಾ ಉಂಟು ನಮ್ಮ ಲೆಫ್ಟ್ ಹ್ಯಾಂಡ್ ಸೈಡಲ್ಲಿ
ಅಲ್ಲಿ ಏನೋ ಮ್ಯೂಸಿಕ್ ಬ್ಯಾಂಡ್ ಉಂಟು, ಅವ್ರದ್ದು ಸ್ವಲ್ಪ ಚೆಂಡೆ ಉಂಟು, ನಮ್ಮ ನಾಸಿಕ್ ಬ್ಯಾಂಡ್ ಎಲ್ಲ ಉಂಟು, ನೋಡುವ. ವಿಡಿಯೋ ನೋಡ್ಬಿಡ ಒಂಚೂರು ಲೈವ್ ತಜ್ಪಾಗ ಬಕ್ಕ ವಿಡಿಯೋ ಅಂತ ಒಂಚೂರು 2 ನಿಮಿಷ ಅವು ಲೈವ್ ಚಾಲ ಎಪ್ಪುಂಡು ಕೆಮರಾ ಚಾಲ ಉಪ್ಪುನ ಗೊತ್ತಿದ್ವಿ ಅದು ನಾನು ವಿಡಿಯೋ ಛೇ ನಮ್ಮ ಬನ್ನ ನಿಂತವಡ ಕುಡಂಜಿ ಸುನಾಬ್ಲೆ ಹಾಂ ಇನ್ನೊಂದಾಕಿ ಅರೆ ವೆರಿ ಗುಡ್. ಸಾರಿ ಆ ನಡು ಚುಚೂರು ವೀಡಿಯೋ ಎಲ್ಲ ಮಂತೊಂದಲ್ಲ ಅಂಚಾದಲ್ಲ ನಿಕ್ಲಿಗೆ ಕ್ಯಾಮರಾ ಬಂದ ಅಪ್ಪನ ಗೊತ್ತಿಜ್ಜೆ ಎಂಕ್ ದಾದ ಆಪ್ಷನ್ ಉಂಡು ಅಂಚ ಮನ್ಪುನಾಗ. ಸೊ ನಿಖಲು ಎಂಕ್ ಮೆಸೇಜ್ ಮಂತ್ ಪಾಲ್ನೆ ಅವೇ ಎಲ್ಲ ಇತ್ತಿನಪ್ಪಳು ಇತ್ತಾಡ ತೂಂತಾಡ ಈರು ಬಲ್ಲಿ ಈರು ಬಟ್ಟೆ ಆಗಿನ ಎಕ್ಸ್ಪೀರಿಯನ್ಸ್ ಮಾತಾ ಕೇಳ್ನಿ ಬೇತಕ್ಲ ಎಕ್ಸ್ಪೀರಿಯನ್ಸಾ ಬೇತಕ್ಲ ಎಕ್ಸ್ಪೀರಿಯನ್ಸ್ ಪರ ಕೇನ್ ರೆಡ್ಡೆ ಅಪ್ಪ ಜಂಕ್ ಮೂಲಕುಲೇ ಬಲಿಪುನ ಬಾರಿ ಬಂಗೋಡು ಪೂರ ಬಲ್ತಂದು ರೀ ನಡು ಉಂದವು ಎಕ್ಸ್ಪೀರಿಯನ್ಸ್ ಬರ ಕೇನ್ ರೆಡ್ಡೆ ಅಪ್ಪಜಿ ಬೊಕ್ಕ ಅಂಜಿ ಲಾಸ್ಟ್ ಇಡ್ ತೂಕ ಎಲ್ಲ ನಮ್ಮ ಊರ್ದಾಕಲು ಬಿಂದು ತಿಕ್ಕೇನ ಕೇನ್ಗ ಬೊಕ್ಕ ಮರಾಠಿ ಮಲಯಾಳದಾಕಲು ಬರ ತಿಕ್ಕುವೇರ ಬಗ ಅಗಲ ಕೇನ್ಗ ಇತ್ತೆ ಶುರು ಎತ್ತದಿಜ್ಜೆ ಹೆಂಗ್ಳು ಅರ್ಧೋಡಲು ಎತ್ತೆ ಯಾನು ಎಕ್ಸ್ಪೀರಿಯನ್ಸ್ ಕೇಂದ್ರಗಳನ್ನ ಹಾಕಲು ಬಲ್ತದ ಅವಳು ಚಾ ಸಜ್ಜಿಗೆ ಮುಗಿಪೋರಿ ಇನ್ನು ಜಸ್ಟ್ ಫನ್ಗೆ ನಿಕ್ಲೆಗೆ ತೂಯರ ಹತ್ರ ತೂವಾಡು ಒಂದು ಎರಡಲ್ಲ ಬಲಿ ಮನೆ ಓಡೋಣ. ಉಲ್ಲರತ್ತ ನಿಗ ಪೂರ ಉಲ್ಲರತ್ತ ಮಾತ ಉಲ್ಲರತ್ತ ಅಲ್ಲ ಬಿನ್ ಮಿತ್ತು ಬಂತು ದಿನ ಪಡಂದೆ ಬ್ರಿಡ್ಜಿದ ಮಿತ್ತರಲ್ಲಿ ಜನಗಳು ಕಾರ್ತಿಕ್ ಬರ್ತೀರಾ? ಹಾಯ್ ಕಾರ್ತಿಕ್, ವೆಲ್ಕಮ್ ಟು ಲೈವ್. ಎಂಚ ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿ ಲೈಕ್ ಕೊಡು ಸಪೋರ್ಟ್ ಮಾಡ್ಲಿ. ಗುಡ್ ಮಾರ್ನಿಂಗ್ ಸಂಡೇದ ಗುಡ್ ಮಾರ್ನಿಂಗ್. ಇನ್ನು ಲೈವ್ ಸ್ಟಾರ್ಟ್ ಆದ್ರೆ ಎಂಗಲ್ನ ಕಾಂಡೆ 3 ಗಂಟೆ ಬತ್ತೆ ಎಂಗ್ಳು ಕಾತ್ಕೊಳ್ದ ಮೂಲು 3 ಗಂಟೆ ಆಯ್ತು 4 ಗಂಟೆಗೆ. ಸೊ ಎಂಜಿನ ಒಂದು ಕುಲ್ಲುನ ಸೀನ್ ಪುರ ಒಂದು ಖಾಲಿ ಶೇಖ್ ಜದ್ ರೋಡ್ ಇನಿ ಮಾತ್ರ ಚಾನ್ಸ್ ಸಿಕ್ಕು ನೇರೆಗ್ಲ ವಿನಯನ್ ಕವಿನ್ ಕುಲ್ಲರ್ ಉಂಟು ಇಜ್ಜದೆ ಹಾಂ ಅಂದ್ರೆ ರೋಡ್ ಖಾಲಿ ಪೂಜೆ. ಕಾರ್ತಿಕ್ ಸೂಪರ್ ತಂಬುಗರೊಂದು ಥ್ಯಾಂಕ್ ಯು ಸೋ ಮಚ್ ಕಾರ್ತಿಕ್ ಅನ್ನ, ವೆಲ್ಕಮ್ ಟು ಲೈವ್. ಹಾಂ ಕಾರ್ತಿಕ್ ಬಲ್ಪತ್ತೆ ಇರು ಸಾರಿ ನಾನು ಕಾರ್ತಿಕ್ ಪುತ್ತೂರು ನಿಂತೀನಿ ಅವೇ ಸಾರಿ ಇರ್ನ ಡಿ ಪಿ ಒಂಚೂರು ಇನ್ನು ಚಸ್ಮ ಸರಿ ತೋಜೊಂದುಜಿ ದಾಯಡನ್ ಗೊತ್ತುಜ್ಜಿ ಮೈಂದು ಬತ್ತದ ಮೈಂದು ಉಂಟು ಮುಲ್ಪ ಮುರಂದಲ ಮೈಂದು ತಿನ್ನ ಬಂಗಂಡು ಎಂಗಲ ಪಿರೌಡ್ಲ ಆತಿ ಜನ ಬರೋದು ಏತಿ ಎದುರು ಹೋಗ್ತೀರ ಆತಿ ಪಿರೌಡ್ಲಲ್ಲಿ ಅಲ್ಲಿ ಕಮ್ಮಿ ಇಚ್ಚಿದಲ್ಲ. ಸೊ ಪೂರ ಆಲ್ ಓವರ್ ದ ರೋಡ್ ಫುಲ್ ಜನ ಉಂಟು. ಇನ್ನು ಶೇಖ್ ಜಯಾದ್ ರೋಡ್ ಪಂಪಿನ ಮಲ್ಲ ರೋಡು ಒಂದು ಆಜಿ 7 ಟ್ರ್ಯಾಕ್ ಉಂಟು ಅಂದಿಟ್ಟು ಏಲ ಎನ್ಮನ ನಾನು ಮೂಜಿ ಆಜಿ 7 ಎನ್ಮ ಟ್ರ್ಯಾಕ್ ಉಂಟು ಅದೇ. ಓಹ್ ಥ್ಯಾಂಕ್ ಯು. ಸೊ 7 ಎನ್ಮ ಟ್ರ್ಯಾಕ್ದ ರೋಡ್ ಬಂದು ಅಂತದೆ ಎಂಗ್ಲಿಗೆ ಬಲಿಪೆರ ಕೊಡ್ತಿರತ್ತೆ ಥಿಂಕ್ ಮಾಡ್ರಿ ನಿಕಲು ಏತ್ 10 ಜನ ಉಳ್ಳಾರ. ಥ್ಯಾಂಕ್ ಯು ಸೋ ಮಚ್. ಏರ್ ಮಾತ್ರ ಲೈವ್ ಬೈದಾರ ಪ್ಲೀಸ್ ಲೈವ್ ಗೊಂಜಿ ಲೈಕ್ ಕೊರ್ಲಿ ಸಪೋರ್ಟ್ ಮಾಡ್ರಿ ಎಂಚನೆ ತುಲೆ ದುಬೈದ ರೋಡು ಎಂಚ ಉಂಟು ಅಲ್ಪನಾ ಹಾಂ ಪಿರ ಒಂದು ರೋಡ್ ಬರ್ರಿ ಅದೇ. ಹಾಂ ಓಕೆ ಸೊ ನಂಕ್ಲ ಎಂಟು ದುಬೈ ಮಾಲ್ ಅದೇ ಚಾ ಬರ್ರೆ ಅಲ್ಲೇ ಕೊಡು ಅವ್ರು ಏತ್ ಲೈನ್ ಆತ ಅವ್ಲು ಏತ್ ಲೈನ್ ಕೊಡು ಚಾ ಎನ್ನಲೆ ಕೊಡು 5 ಕಿಲೋಮೀಟರ್ ತಗೊಳ್ಳ ಐಕೆ ಅತ್ತೆ 5 ಕಿಲೋಮೀಟರ್ ಐಕೆ ತೇತು ನಂದು ಸುರು ಚಾ ಬರ ತಿಕ್ಕೊಂಡು ಅಲ್ಲೇ ಅವಳೊಂದು ಜರ ಬಲ್ತಂದು ಹಾಂ ವಿನ್ನರ್ ಅಲ್ಲಿ ಯಾರು ವಿನ್ನರ್ ಅಲ್ಲಿ ಫಸ್ಟ್ ಬರ್ತೀರು ಯಾರು 2 ಗಂಟೆಗೆ ಇವತ್ತು ಕುಲ್ತೀರಲ್ಲ ಕೊಡು ಅರ್ನ ಪಿರಾಡ್ ಕುಡೋರಿ ಬರೋದಿಲ್ಲ ಇಂದು ಪೂರ ವಿನ್ನರ್ ಎಂಕಲ್ ಪೂರ ಲೂಸರ್ ನಕಲು ಪಿರಾಡ್ ಇಂದು ಪೂರ ತೋಜಿನ ಲೂಸರ್ ನಕಲು ಅವು ವಿನ್ನರ್ ನಕಲು ಒಂದು ಲೂಸರ್ ನಕಲು ಪೂರ ಅಂದು
ಅಕ್ಲೆಗೆ ಬಲಿಪೇರ ಆಪು ಅಂಚೆ ಮೆಲಾನೆ ಪೋಪಿ ನಿಂಕು ಅಕುಲು ನನ್ನ ಬಾರ ತಿರ್ಗಿದು ಅಕ್ಕಳು ಓ ಅಲ್ಲಿ ಆ ರಡ್ಡೆ ಸ್ಥಾನನು ಗಚ್ಚಿದ ಬಂಡದೇರು ಮೂಜಿನ ಸ್ಥಾನ ನೋಡಿದ್ರೆ ಕಪ್ಪು ದಾರು ಒಳ್ಳೆರು ಅಲ್ಲಿ ಪೂರ ಕೆಲವು ಜನ ಪೋಯ್ರು ಒಂಜಿ ಕೆಂಪು ಕಪ್ಪು ಬೊಲ್ಡು ಸರ್ ನಮ್ಮ ಮಕ್ಕಳಿಗೆ ಶಕ್ತಿ ಇದ್ದೆ ಬಲಿಪೇರ ಬಂಡ ಅಂದ ಒಂದು ಬೊಕ್ಕ ಅಕ್ಕಲ್ಲ ಟಾರ್ಗೆಟ್ ಇತ್ತು ಫಸ್ಟ್ ರೀಚ್ ಆಡು ನಮ್ಮ ಟಾರ್ಗೆಟ್ ಇದ್ದ ಹೆಲೋ ದುಬಾಯ್ ಮನಂದ್ರೆ ಎಸ್ ದುಬಾಯ್ ಸೇಮೆದಡ್ಡೆ ಕೋರಿ ರೆಸ ಒಪ್ಪು ಅನ್ನಂದ್ರೆ ನಂದು ಸೇಮೆದಡ್ಡೆ ಕೋರಿ ರೆಸ ಒಂಜಿನ ಇಲ್ಲಡೆ ಹೋಗ್ತೀನಿ ನಾನು 806 ಪೋತಿಜಿ ಸರಿತ್ತ ಕೋರಿ ಸೇಮೆದಡ್ಡೆ ಉಪ್ಪು ಅವಳು ಒಂಜಿತ್ತೆ ಅದನ್ನ ಫಲಾಫೇಲ್ ಉಪ್ಪು ಕೊಂಚ ಉಪ್ಪು ಆಯ್ತು ಹತ್ರ ಅಡ್ಡು ಕಬ್ಬು ಸಿಕ್ಕೋದನ್ನ ಎಂಕಲು ಒಲ್ಲ ಬೇತೆ ನಮ್ಮ ಬ್ರೇಕ್ಫಾಸ್ಟ್ ಮಾಡ್ಕೊಂಡು ಬಿಡಲ್ಲ ಅವಳು ಇಂದು ಅವಳು ಸರಿಗಾಡು ತೆಗಿಜಿನ ನಮ್ಮ ಅವಳು ಹೋಟೆಲ್ ಪೋಯಿ ಒಂದು ದೋಸೆ ಏನ್ಪಿ ನಂಗೆ ಅವು ಏನು ಚಹಾ ಬರ್ತೇನೆ ಮೆಟ್ರೋ ಸ್ಟೇಷನ್ ಕಾಯ್ತಲ್ಲ ಅದೇ ಅಂಚನ ಐತ ಮಿತ್ತೆ ಎರಡನೇ ಬ್ರಿಡ್ಜ್ ಟರ್ನ್ ತೀರ್ಥಂಚ ಹೋಗ್ತೀನಿ ಬ್ರಿಡ್ಜ್ ಮಿತ್ತು ಹೋಗ್ಬೇಕ ಅಂಚೆ ಹೋದು ಯಾನೋ ಅಲ್ಲ ಅಂಚನಂತೆ ರಡ್ಡೆ ಸೆಕೆಂಡ್ ಬ್ರಿಡ್ಜ್ ಅದು ಅಲ್ಪನದ ಅದೇ ಮೂಜಿನೇ ಉನ್ನಾಯಿ ನನ್ನ ಬ್ಯಾಡ್ ಅಂದ್ರೆ ಮನೆ ಹಾಂ ನನ್ನ ಬರ್ಪೇರ ಅಂತೆ ನನ್ನ ಪೂರ ದುಂಬು ಶುರು ಇತ್ತು ನಕಲು ಪೂರ ಅಂಚೆ ಹೆಂಗೆ ಫಸ್ಟ್ ಬರೋಡೊಂದೈತಿ ನಾನು ಪೋತೆ ಸುರುಕಿ ಪಂತ್ ಜೇರು ಫಸ್ಟ್ ಅಂಚೆ ಹೋಯ್ಪಾಡ ಅಲ್ಲಿ ಪೊಲೀಸರು ನೀರು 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 ಕೊಡ ನೀರು ಕೊರೊಂದು ಬರ್ತೀನಿ ಮೂಲಂಜಿ ಪಡಿಕೆ ಚಾನ್ಸ್ తీతారు ನಾನು పైకేతు లైన్ ఉండమ్మా సాగు గుర్తు చెప్పండి ಚಾರ್ಜ್ ಖಾಲಿ ಹಾಕು ನೀವು ಯಾವ ಅಂದದೆ ಓಕೆ ಪೂರ ತೋಂದಿಲ್ಲ ಮಾರ ದಾದಾ ಓಕೆ ನನ್ನ ಎಂಕ್ಲ ಒಂಚೂರು ಅಡೆ ಬ್ರಿಡ್ಜ್ ಮುಟ್ಟ ಮನ್ಪೋಗ ಬ್ರಿಡ್ಜ್ ಏನು ತೋರಿಸ್ಪಾಗ ನಾನು ಬ್ರಿಡ್ಜ್ ಕೆನಾಲ್ ತೋರಿಸ್ಪಾಗ ಕೆನಾಲ್ ಮುಟ್ಟ ಮನ್ಪೋ ಬೊಕ್ಕ ಬಂದು ಮನ್ಪೋ ಏನು ದಯಪಂಡ ಎಂಕ್ ಚಾರ್ಜ್ ಇದು ಒಂಚೂರು ಪೋಡಿಗಂಡು ಪಂಡ ಬೇದೆಲ್ಲ ಮನ್ಪರಜ್ಜಿ ಅಂಡಲ ಒಂಜಿ ಲಾಸ್ಟ್ ಮೂಮೆಂಟ್ಸ್ ಎಲ್ಲ ಕ್ಯಾಪ್ಚರ್ ಮನ್ಪರತ್ತೆ ಚಾರ್ಜ್ ಇದ್ದಿನ ಸರಿ ಆಪ್ ಜೈಕ್ ಕೊಟ್ಟಿದ್ರ ಸೊ ಏರ್ಮತ್ತ ಲೈಕ್ ಕೊಡ್ತಾರ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಇತ್ತೆಲ್ಲ ಲೈವ್ ತೊಗೊಂದಿಲ್ಲ ನಿಕ್ಲು ಪೂರ ತೋಳಿ ಏರಿ ಎಂಚೆ ಬಳ್ತೊಂದಿಲ್ಲೇರು ಏರು ದಾದ ಮತ ಒಂದು ಪಡಿಕೆ ಬರ ಲೈನ್ ತುಳಿ ಇಂದು ಇಂಚ ಲೈನ್ ಅಂತ ನಮ್ಮ ಮಕ್ಕಳು ಫಸ್ಟ್ ಬರುವೇರ ಓಲಾ ಪಡಿಕೆ ಬರ ಲೈನ್ ಅಂತ ಫಸ್ಟ್ ಬರುವೇರ ಮಕ್ಕಳು ತುಳಿ ಒಂಜಿ ಐನು ಖಾಲಿ ಐಟ್ ರಡ್ಡ ಫೋನು ಬೋಕಾಂಜಿ ನಾವು ನೀ ಓಡಿ ಗಾರ್ಡನ್ಗೆ ಫೋನ್ ಉಂಡ ಅಡಿ ಟಾಂಗಿ ಉಂಡ ಅಡಿಟ್ಟು ಉಂಡು ಟಾಂಗಿ ಅಲ್ಲಿ ನೀರು ಬೋಡನ್ನು ಮೂಲು ಕೊರೊಂದಿಲ್ಲ ಮೂಲು ನೀರು ಮಾಯಿ ದುಬೈ ದಕ್ಕಲ ದುಬೈ ರನ್ನು ಸೊ ಏತು ನೀರೆಲ್ಲ ಕೊರ್ಪೇರು ಬೋಡಂಡ ಎಂಕ್ಲೆಗೆ ಪತ್ತೊಂಡ್ರೆ ಮೂಲು ಚಾನ್ಸ್ ಇಜ್ಜಿ ಬೊಡ್ಚಿಂದು ಬೊಡ್ಸದೆ ಬೋಡ ನಾ ಪರ್ನ ಪಡಿಗೆ ಹಾಕ್ಮುಗಳ ಫೋಟೋ ಅಂದವು ಜಾಸ್ತಿ ನೀರು ಬರ್ ನಂಗೆ ಬಲಿಪೇರ ಆಗ್ಬಿಟ್ಟು ಭಾರಿ ಬಲ್ತಂದಿಲ್ಲ ನಮ್ಮ ಮೇರ ಅಂಚ ಪಣ್ಣೊಂದಿಲ್ಲ ಮಲ್ಲ ಫಸ್ಟ್ ಬೈದೇರ ಇಂದೇ ದುಬೈದ ಸಾಲಿಕ್ ಬೋರ್ಡ್ನು ಇತ್ತೋರ್ತು ರೋಡ್ ನಡ್ತದೆ ಏರ್ಲ ತೋಜಿ ಪದುಪಾಯರ್ ನಿಂಗ್ಲಿಗೆ ಸಾಲಿಕ್ನು ಎಂಕಲು ಫಸ್ಟ್ ಟೈಮ್ ಇಲ್ಲಿ ನಮ್ಮಲ್ಲಿ ಎಕ್ಸ್ಕ್ಲೂಸಿವ್ ಆಗಿ ನಾವು ನಿಮಗೆ ಲೈವ್ ಅಲ್ಲಿ ತೋರಿಸಿದ್ದೇವೆ ಸಾಲಿಕನ್ನು ಗಾಡಿ ಮಾತ್ರ ಕ್ರಾಸ್ ಮಾಡುದು ಇವತ್ತು ನಾವು ಮನುಷ್ಯರು ಕ್ರಾಸ್ ಮಾಡ್ತಾ ಇದ್ದೇವೆ ನಮ್ಮಲ್ಲೇ ಮೊದಲು ಬನ್ನಿ ನಮ್ಮಲ್ಲೇ ಮೊದಲು ನಮ್ಮ ನ್ಯೂಸ್ನವರು ಹೇಗೆ ಹೇಳ್ತಾರೆ ಗೊತ್ತುಂಟಾ ಹೀಗೆ ನಮ್ಮಲ್ಲೇ ಮೊದಲು ನಾವು ರೋಡಲ್ಲಿ ಸಾಲಿಕನ್ನು ಲೈವ್ ಆಗಿ ತೋರಿಸ್ತಿದ್ದೇವೆ ಇದು ನಮ್ಮಲ್ಲಿ ಮೊದಲು ಲೈವ್ ಅಲ್ಲಿ ನಾವು ಸಾಲಿಕನ್ನು ರೋಡ್ ಮೇಲೆ ತೋರಿಸ್ತಾ ಇದ್ದೇವೆ ಇದು ನಮ್ಮಲ್ಲೇ ಮೊದಲು ನಾವು ಡೈರೆಕ್ಟ್ ಆಗಿ ಸಾಲಿಕ್ನ ಕೆಳಗಡೆ ನಡೀತಾ ಇದ್ದೇವೆ ಇಲ್ಲಿ ನಾವು ಡೈರೆಕ್ಟ್ ಆಗಿ ಸಾಲಿಕ್ ನಮ್ಮ ಮೇಲೆ ನಿಂತಿದೆ ಈ ನ್ಯೂಸ್ನವರೆಲ್ಲ ಹೀಗೆ ಅಲ್ವಾ ನೋಡಿ ಅಲ್ಲಿ ಒಬ್ರು ಪಾಪ ಹಾಕಿ ಸಹ ಓಡ್ತಾ ಇದ್ದಾರೆ ಅವ್ರಿಗೆ ಏನು ಕಷ್ಟ ಅಂತ ಗೊತ್ತಿಲ್ಲ
ಹಲೋ ದುಬೈ, ಕಮ್ ಟು ದುಬೈ, ಕಮ್ ಟು ದುಬೈ. ನಾವು ದುಬೈಯಲ್ಲಿ ಧನ್ಯವಾದಗಳು ನಿಮಗೆ. ನಮಗೆ ಇಷ್ಟರವರೆಗೆ ಮಂಗಳೂರಿನವ್ರು ಯಾರು ಸಿಕ್ಕಿಲ್ಲ, ಎಂತ ಅಂತ ಗೊತ್ತಿಲ್ಲ. ಸೊ ಊಟ ಆಯ್ತಾ ನಿಮ್ಮದು? ಚಹಾ ಆಯ್ತಾ? ಎಂತ ತಿಂತಾ ಇದ್ದೀರಿ ವೇದೋತಕ? ಚಹಾ ಕೊಟ್ಟಿದ್ದೀರಾ? ಏನು ಅಡ್ಡಿ ಆಗ್ತಾ ಉಂಟಾ? ಆಯ್ತಾ? ನನ್ನ 4 ರೂಪಾಯಿ ಕಟ್ಟಾಯಿತು ಸಾಲಿಗಲ್ಲಿ. ನೋಡಿ ದುಬೈಯಲ್ಲಿ ಮೆಟ್ರೋ ಹೇಗೆ ಹೋಗ್ತದೆ? ಪಟ್ರಿಯ ಮೇಲೆ ಹೋಗ್ತದೆ. %50 ಆಗ್ತಾ ಉಂಟು. ನಿಗ್ರೋಸ್ ಪೂರ ಉಳ್ಳೇರು. ಹಾಂ, ಪೂರ ಉಳ್ಳೇರು, ನಿಗ್ರೋಸ್ನ ಉಳ್ಳೇರು, ಆಫ್ರಿಕಾ ಪೂರ ಅದೇ ಎತ್ತ ಪೂರ ಹಾಂ, ಕಾಂತಾರದ ಶಿವಣ್ಣ ಸಹ ಇಲ್ಲೇ ಇದ್ದಾರೆ ನೋಡಿ. ಅವರು ನೋಡಿ ಸ್ಕ್ಯಾನರ್ ಹಾಕಿ ಓಡ್ತಾ ಇದ್ದಾರೆ. ಸ್ಕ್ಯಾನ್ ಮಾಡ್ಬೋದು, ಯಾರಿಗಾದ್ರೂ ಹಣ ಕೊಡಲಿಕ್ಕಿದ್ರೆ ಸ್ಕ್ಯಾನ್ ಮಾಡ್ಬೋದು. ಸೊ ನಾವು ಒಂದು ಪ್ಲ್ಯಾನ್ ಮಾಡಿದ್ದೇವೆ ನೋಡಿ, ಆ ಸೈಡಲ್ಲಿ ಒಂದು ಹೋಟ್ಲು ಉಂಟು, ಅಲ್ಲಿ ಹೋಗಿ ಚಹಾ ಕುಡಿಯುವ ಅಂತ. ಸೊ ನೋಡ್ಬೇಕು ಏನಾಗ್ತದೆ ಅಂತ. ಈಗ ನಾವು ಹಿಂದೆ ಹೋಗ್ಲಿಕ್ಕೆ ಮೆಟ್ರೋ ಎಷ್ಟು ರಶ್ ಇರ್ತದೆ ಅಂತ ಗೊತ್ತಿಲ್ಲ. ಯಾವ್ದೋ ಪ್ಲ್ಯಾನ್ ಉಂಟು ನೀವು? ಬಕ್ಕಾತೇನೆ ಲೈವ್ ಕಲಸ ಆಗಿ ಬಾತೇನೆ ಬೈಯಾಡದಲ್ಲ ಓಡಿನ ಪೋಯ ಪ್ಲ್ಯಾನು ನನಗೆ చెప్తున్నా అక్కడ రావా ఇంక ఇర్న డౌట్ ಅಂಚ ಬಲಿಬಿಡದೆ ನಿಮ್ಮ ಮಕ್ಕಳು ಬಲಿಪೋಯಿರುತ್ತೆ ಅಂಚ. ರೋಡ್ ಮಸ್ತ್ ಖಾಲಿ ಅಲ್ಲ ಅಲ್ಲಿ ಮಕ್ಕಳು ಎನ್ನಟ್ಟಿಗೆ ಮೆಟ್ರೋ ರೋಡ್ ಬತ್ತಿದ್ದೇನೆ ಇತ್ತ ಮೂಲಲ್ಲಿ. ಅಲ್ಲೇ ಜನ್ಮಜನ ಉಳ್ಳೇ ಜನ್ಮಜನ ತೊಗೊಂಡು ಅವಿನಾಶನ್ನೇ ರ್ಯಾಂಡಮ್ ಪರ್ಸನ್ಗೆ ಸೆಲೆಕ್ಟ್ ಮಲ್ತು ಕೊರಲೆ ಒಂದೊಂದು ಕೇಳಲೆ ಒಂದೊಂದು ರ್ಯಾಂಡಮ್ ಪರ್ಸನ್ಗೆ ಇಂದ ಎಂಚ ಒಂದುಂಡು ಇರೆಗ್ ಅತ್ತು ಎಂಚ ಒಂದುಂಡು ದುಬೈರನ್ನ ಎಂಚ ಒಂದುಂಡು ಇರೆಗ್ ಅಂಚಿನದಲ್ಲ ಒಂದೊಂದು ಜಸ್ಟ್ ಫನ್ಗೆ ಭಾರಿ ಖುಷಿ ಆಗುಂಡು. ಒಂಚೂರು ಬಚ್ಚೊಂದು ಅಲ್ಲಿ ತೂಲೆ ಅವಳು ಬ್ರಿಡ್ಜ್ದ ಮಿತ್ತ ಪೋಂದುಲ್ಲ ಇರ್ತದೆ. ಆ ಬ್ರಿಡ್ಜ್ ಆಯ್ ಬೊಕ್ಕ ಅಲ್ಪ ಎಂಡ್ ಆಪುನಿಗೆ ಪಾಯಿಂಟ್ ಬೊಕ್ಕ ಟರ್ನ್ ಆಪುಂಡು ಪಿರ ಅಲ್ಲಿ ಅಂಚೆ ಅಂಚಿರ್ದು ಬರೋದಿಲ್ಲ ಇರ್ತದೆ ಅಂಚೆ ಬರ್ತೀನಿ. ಸೊ ಒಂಜಿ ಬ್ರಿಡ್ಜ್ ಕಡತೀನಿ ನಮ್ಮ ಇಂದು ಆಪುಂಡು ಟರ್ನ್ ಆಪುಂಡು ಟರ್ನ್ ಆಯ್ ಬೊಕ್ಕ ಕೂಡ ಪಿರ ಅಂಚೆನೆ ಬರ್ರೆ ಬೊಕ್ಕ ಅವಳು ಒಂಜಿ ಕೂಡ ಮಾಲ್ದ ಅಲ್ಪ ಎಂಡ್ ಆಪುನಿಗೆ ಹೆಂಗೆ ಪೂರ ಗ್ಯಾಸ್ ಉದ್ದಿದೆ ಬಣ್ಣ ನಾನು ಫಸ್ಟ್ ಎಂಟ ಪೂರ ಗ್ಯಾಸ್ ಉದ್ದಿ ಅಪ್ಪು ನಾನು ಫಸ್ಟ್ ಟೈಮ್ ಬರ್ತೀನಿ ಅಂಚಾದೆ. ಇಂದು ನಮ್ಮ ಬಿಸ್ನೆಸ್ ಮೇ ಮೆಟ್ರೋ ಸ್ಟೇಷನ್ ಮುಲ್ಪಲ್ಲ ರೆಡ್ ಹೋಟೆಲ್ ಉಂಟು ಎಂಕ್ಲು ಆಲ್ರೆಡಿ ಒನಸ್ ಬಂತದ. ಹಾಂ ಅಂದೆಂದು ಬಿಸ್ನೆಸ್ ಬೇ ಮೆಟ್ರೋ ಸ್ಟೇಷನ್ ಇಂದು ನಾನು ಆಲ್ರೆಡಿ ಹೆಂಗೆ ದುಂಬದ ವ್ಲಾಗ್ ತೊಜ್ಪದೆ ನಾನು ಕವಿನ ನನ್ನ ಕಾಪುನಾಗ ಈ ಏರಿಯನ್ ಪೂರ ಫಾರ್ದೆ ನಾನು ಆಲ್ರೆಡಿ ಶಾರ್ಟ್ಸ್ ವೀಡಿಯೋಡು. ಸೊ ನಿಕ್ಲೆಗೆ ಅವು ಒಂಜಿ ಹಿಲ್ಟನ್ ಹೋಟೆಲ್ ಪಂದು ಹೆಂಕ್ಲು ಲೈಕ್ ಫೋನ್ ತೋರ. ಸೊ ಇನ್ನು ಹೆಂಕ್ಲು ಒಂದು ಪ್ಲ್ಯಾನ್ ದಾದ ಮನ್ಪೋಡು ಒಂದು ಗೊತ್ತಜ್ಜಿ ಬೊಕ್ಕ ಬಾತಿರ್ಗ ಲೈವ್ ಉಂಟು ಸುರು ಕ್ಲೂ ಕೊಡ್ತೀನಿ ಬರ್ಚಿ ಇನ್ನೇ ಒಂದು ವೀಡಿಯೋ ಇರ್ತೀನಿ ನಾನು ಎಡ್ಡೆ ತುಲೆ ಹುಷಾರಿಜ್ಜನ್ನು ತಮ್ಮನೇಲಿ ತುಯ್ಯಾಡು ತೆಲಿಪಾರು ಗ್ಯಾರಂಟಿ ಪಟಕ್ಕಂದು ಕ್ಲಿಕ್ ಮಾಡ್ಪಾರು ಮೇರೆ ದಾನೆ ಅಣ್ಣನ ತ್ಯಾನೀರೇ ಪಂಡೆತ ಇಷ್ಟೇ ಇರೋ ಆತು ಬರ್ಬೇಕು. ಸ್ವಪ್ನಕ್ಕ ಬರ್ತೀರಿ? ಹಾಯ್ ಸ್ವಪ್ನಕ್ಕ, ವೆಲ್ಕಮ್ ಟು ಲೈವ್ ಎಂಚ ಒಳ್ಳರು. ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿ ಕೊಂಚ ಲೈಕ್ ಕೊಡಿ ಸಪೋರ್ಟ್ ಒಂದ್ಲೆ. ಹಾಂ ಹಾಂ ಅಂದು ಹೌದು ಮೊಬೈಲ್ದು ಇದು ಬಿಡ್ತೀರಾ ಓಲಿ ಸ್ವಪ್ನ? ಹಾಂ ಹೌದು ಈತಿ ನಾಕು ಖಾಲಿ ವಿಡಿಯೋ ಅನ್ಬಾರ ನಾನು ತುಯರ್ನ. ಹಾಂ ಅವೆಲ್ಲ ಲೈವ್ ಕೊಡ್ತೀರ ಅಂದವಲ್ಲ. ಹಾಂ ಎಲ್ಲ ಮೀನು ಉಂತೊಂದು ಪಡಿಕೆ ಹಾಕ್ತಾರೆ ಮೀನು ಸೈಡ್ ಇಂದಕ್ಕಾರ ಕೊಡೋರ ಬರೋಡಿ ಮುಲ್ತೊಂದು ವೀಡಿಯೋ ನಮ್ಮ ಮನಸ್ ಬಂತೀನಿ. ಅವು ಶೋಕ್ ಅದು ನಮ್ಮ ಇಂತಿನ ಬಿರಿಯಾನಿ ನೋಡಿ. ಆ ಬ್ರಿಡ್ಜ್ ಮೇಲೆ ಹೋಗ್ತಾ ಇದ್ದಾರೆ ಎಲ್ಲರೂ ಈಗ. ಆ ಬ್ರಿಡ್ಜ್ ನಂತರ ಟರ್ನಿಂಗ್ ಪಾಯಿಂಟ್, ಅದರ ಕೆಳಗಡೆ ದುಬೈ ಕೆನಾಲ್ ಅಂತ ಉಂಟು. ಸೊ ಅದನ್ನು ತೋರಿಸ್ಲಿಕ್ಕೆ ಆದರೆ ತೋರಿಸ್ತೇನೆ ನಾನು. ಅದು ಹಗಲಲ್ಲಿ ಅಷ್ಟು ಇದಿಲ್ಲ, ರಾತ್ರಿ ಹೊತ್ತಿಗೆಲ್ಲ ತುಂಬ ಚೆಂದ ಕಾಣ್ತದೆ. ಹೌ ಬುಡ್ಚಿ ಮುಳ್ತ ಪ್ರಾಬ್ಲಮ್ ಪಂಡ್ರೆ ಬಲ್ಲಿಗೆ ಲೈವ್ ಹುಡ್ತೀನಿ. ಹಾಂ ಹಾಂ ಮುಳ್ತ ಪ್ರಾಬ್ಲಮ್ ದುಬೈದ ಇರು ಪ್ರಾಬ್ಲಮ್ ಪಂಡ್ರೆ ಬಲ್ಲಿ ಹೋಯ್ತಲ್ಲ ಈರು ಬೊಕ್ಕ ಇಂಜಿನೆಲ್ಲ ಪುಗಾರ್ಲಿ ದಾಲ ಬಲ್ಲಿ ಅಲ್ಲೇ ಪೂರ ರೋಡ್ ಬಂದವಲ್ಲಿ.
ಗಂಟೆದ ಏಳಾರೆ ಫಸ್ಟ್ ವರೆಗೆ ಅದನ್ನ ಪ್ರೈಸ್ ಸಿಕ್ಕು ಅಪ್ರಿಸಿಯೇಷನ್ ಪ್ರೊಪ್ ಅದೇ ಪುದಾರ ಪುರ ಪಾಡ್ದು ಕೊಡ್ಬೇರ ಅದನ್ನ ಅವು ಗೋರೇನಿ ಭಯ ನಿಜ ಅನ್ನ ಬಂದುಲೇರು ಸುದೀಪ್ ಬತ್ತೀರು. ಹಾಯ್ ಸುದೀಪ್, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು, ಥ್ಯಾಂಕ್ ಯು ಸೋ ಮಚ್. ಗುಡ್ ಮಾರ್ನಿಂಗ್ ಮಾತಿರಗಿಲ್ಲ ಎಂಕ್ಲೊಂಜಿ ದುಬೈ ರನ್ನಡು ಪಾಲ್ಗೊಳ್ಳೊಂದುಲ್ಲ ಅಂಚಾದು ಕಾಂಟೆಡ್ ದಿಂಚ ಲೈವ್ ಉಲ್ಲ ಕೆಲವು ಪೊರ್ತು. ಸೊ ಧನ್ಯವಾದಗಳು ಏರು ಮತ್ತು ಸಪೋರ್ಟ್ ಕೊಡ್ತೀರಾ ಅಕ್ಲಿಗೆ ಪೂರೇರಿಗಳ. ನವೀನರೇ ಹಾಯ್ ಗೋ ಗುಡ್ ಮಾರ್ನಿಂಗ್ ಬಂದುಲ್ಲೇರು ಸುದೀಪ್ ಅನ್ನೆ. ಥ್ಯಾಂಕ್ ಯು ಸೋ ಮಚ್ ಸುದೀಪ್ ಅನ್ನ ಲೈವ್ ಬತ್ತಿನಕ್ಕೆ ಸಂಡೇ ಆದಲ್ಲ ಒಂಜಿ ಲೈಕ್ ಕೊರ್ರೆ ಬರ್ತಾರೆ ಇಂಕ್ ಕಾಂಡೆ ಕಾಂಡೆ. ಧನ್ಯವಾದಗಳು ಇರಿಗೆ. ಕೆಲವರ ಮೆಸೇಜ್ ಮಿಸ್ ಆಂಡ ಬೇಜಾರು ಮಾಡ್ಪೋಚಿ ಹೆಂಗೆ ಕರೆಕ್ಟಾಗಿ ತೋಜೊಂದುಜಿ ದಯವಿಟ್ಟು ಆ್ಯಂಡ್ ಬ್ರೈಟ್ನೆಸ್ ಅಂತ ಕಮ್ಮಿ ಇತ್ತು, ಚಾರ್ಜಸ್ ಖಾಲಿ ಆಗ ಬಲ್ಲಿ ಪಂಡದು. ಸೊ ದಾದ ಮಿಸ್ ಆಂಡಲ್ಲ ಬೊಕ್ಕ ಬೈಯಾಡಿಜಿನ ಎಲ್ಲ ಮೀನು ಪಾತಿರ್ಗಾಯ್ತ ಬಗ್ಗೆ. ದಾದು ಫಸ್ಟ್ ಗೊತ್ತಿರತ್ತ ಮೌಲ್ ಬೋತೀರ ಅಜ್ಜಿ ಅಜ್ಜಿರು ಬೋತೀರಿ ನಿಗ್ಲಿಕ್ಕೆ ತುಜ್ಜ ದಾದೆ ನವೀನನ್ನ ಪ್ರೋಗ್ರಾಮ್ ಉಂಡು ಅಂದೆಂದಿ ದುಬೈ ರನ್ ಪಂಪಿನ ಪ್ರೋಗ್ರಾಮ್ ಉಂಡು. ಸೊ ಐಟ್ ಎಂಕ್ಲು ಪಾಲ್ಗೊಂಡೊಂದುಲ್ಲ ಫುಲ್ಲು ಮಲ್ಲ ಒಂಜಿ ಶೇಖ್ ಜಾಯದ್ ರೋಡನ್ನು ಕ್ಲೋಸ್ ಮಂತದ್ದು ಮಾತೆರ್ಲ ಬಲಿಪೆರೆ ಅವಕಾಶ ಕೊಡ್ತೇರು. ಬೊಕ್ಕ ಮಾತೆರ್ಗಳ ಟೀ ಶರ್ಟ್ ಪೂರ ತಿಕ್ಕೊಂದಿತ್ತು. ಸೊ ಶುರು ರಿಜಿಸ್ಟರ್ ಮಂತಿನಕ್ಲಿಗೆ ಟೀ ಶರ್ಟ್ ಅವು ಪೂರ ಇತ್ತಂದು. ಬಟ್ ಕೆಲವರಿಗೆ ಎಂಕ್ಲಿಗೆ ಪೂರ ತಿಕ್ಕಿಜಿ ಎಂಕ್ಲು ಲೇಟ್ ರಿಜಿಸ್ಟರ್ ಮಂತೀನಿ. ಬಟ್ ಎನ್ನ ಒಂಜಿ ದಾದನ ಒಂಜಿ ನೆಟ್ ಅಲ್ಪ ಒಂಜಿ ಏರ ಕೇಂಡಿರು ಒಂಜಿ ಟೀ ಶರ್ಟ್ ಬೋರ್ಡ ಅಂಚೆ ಪಾಡೊಂಡೆ. ಸೊ ಟೀ ಶರ್ಟ್ ತಿಕ್ಕಿನ ಎಂಕ್ಲಿಗೆ. ಸೊ ಎಂಕ್ಲೆ ಪಿರೋಡ್ಲ ಕಂಡಪಟ್ಟೆ ಜನ ಉಳ್ಳಿರು ಖಾಲಿ ಎದುರು ಎತ್ತ ತುಲೆ ಮಸ್ತ್ ಜನ ಬರೋದಿಲ್ಲಿರು ಪಂಡ ಗ್ಯಾಪ್ ಉಂಟು ಅಂತೆ. ಬಟ್ ಕಂಡಪಟ್ಟೆ ಒಂಜಿ ಮ್ಯಾಕ್ಸಿಮಮ್ ಏತೊಂದು ಪಂಡ್ರೆ ಆಪ್ ಜನ 1 ಲಕ್ಷ ಜನ ಆ ಒಂದು ಪಂಡ್ರೆ ಚಾನ್ಸ್ ಉಂಡು. ಅವು ಎಲ್ಲ ಮೀನಿಗೆ ಗೊತ್ತಾಪುಂಡು ಏತು ಜನ ಉಳ್ಳೇರ ಅದಾದ ಅಂತ. ನಮ್ಮ ತೆಂಚಿ ಬೈ ಬಲೆ ಕೆನಲ್ ತೋಜು ಮುಲ್ಪದಂತ ವೀಡಿಯೋ ಅನ್ಬೋನೆ. ಸೊ ಈರು ವೀಡಿಯೋ ಮಲ್ಪನಾಗ ಲೈವ್ ಬಂದ ಆಪುಂಡ ಅಂದೆ ಓಕೆ ಓಕೆ ಅವು ಹೆಂಗೆ ಗೊತ್ತು ಜನ ಐಕೆ ಪನ್ನಿ ಕಡೆ ಎರಡಲ್ಲಿ ಪಲ್ಲೆ ಹೆಂಗಂದು. ಸೊ ಆ ವಿಡಿಯೋ ಒಂಚೂರು ಮನ್ಪೊಡ ಆಪುಣ ಹಿಂಗೆ ವೀಡಿಯೋಗಳ ಪಾಡ್ರಂಡು ಐಕ್ ಬಿಡೋದ್ರ ಹೌದದ ಸ್ವಲ್ಪ ಬೋರ್ಡ್ ಉಂಟು ತುಲೆ ಜಬಲಾಲಿ ದುಬೈದ ಬೋರ್ಡ್ ಪುರ ಹೌದಾ ಬೋರ್ಡ್ ತಟ್ಟಿ ಪುರ ಪಡೆಯುತ್ತೆ. ಮೂಲದ ಸ್ಟೇಷನ್ ಉಂಡ ಇತ್ತ ನಮ್ಮ ಬಿಸ್ನೆಸ್ ಬೇತ ಬ್ರಿಡ್ಜ್ ಮಿತ್ತ ಬತ್ತ ಇನ್ನೊಂದು ಬ್ರಿಡ್ಜ್ ನಮ್ಮ ಡೈರೆಕ್ಟ್ ಕ್ರಾಸ್ ಆಪಿನ ಅಡಿಟ್ ಒಂಜಿ ಕೆನಾಲ್ ಉಂಡು. ಕೆನಾಲ್ದ ಅಡಿಟ್ ಬೋಟ್ ಪೂರ ಪೋಪುಂಡು. ಸೊ ಬೋಟ್ ಪೋನಾಗ ಅಲ್ಪ ಒಂಜಿ ನೀರು ಪೂರ್ನ ಪೂರ ಸೀನ್ ಉಪ್ಪುಂಡು ಅವು ಬೋಟ್ ಪೋನಾಗ ಬಂದ ಆಪುಣ್ಗೆ. ಸೊ ಆಯ್ತು ಒಂಜಿ ಏಪಂಡಲ್ಲ ಏನು ಶಾರ್ಟ್ಸ್ ಮೀನು ಪಾಡುವೇನು ಮುರಾಣಿ ಮುಟ್ಟ ಪೋದಿತ್ತೆ ಎಂಗುಲು ಅಡೆ ಮುಟ್ಟ ಬಕ್ಕ ಲೇಟ್ ಆನಂದು ಬಕ್ಕ ಬುಡ್ದು ಹೋಯ್ನು ಪುರ್ಸೊತ್ತಿಜ್ಜಾಂಡು. ಸೊ ಬಡಲ ಹೊಂದಿತ್ತಂಡು ಅನ್ನಿದ ಅವಸ್ಥೆ ಉಂಡ ವೀಡಿಯೋ ತೂಯಿನಾಗಲೇ ಗೊತ್ತು ವೀಡಿಯೋ ಮಲ್ತಿನಾಗಲೇ ಗೊತ್ತು ಆನಿದ ಅವಸ್ಥೆ ನಮ್ಮ. ಸುದೀಪ್ ಅನ್ನೆ ಸೂಪರ್ ಬಂದಿಲ್ಲ ಇನಿ ರಜೆನೆ ವರ್ಕ್ ಇಜ್ಜೇನಿ ಇನಿ ಸಂಡೇ ರಜೆ ನವೀನನ್ನ ಉಂಡು ಏರಿಯಾ ಬೈದೆ ಅಲ್ನ ಅಂದಂದಿ ಒಂದು ಬಿಸ್ನೆಸ್ ಬೇ ನಮ್ಮ ಬಿಸ್ನೆಸ್ ಬೇ ಎಮಿರೇಟ್ಸ್ ಹಾಲಿಡೇ ಡನಟ ಬರೋಂಡು ಮುಲ್ಪ ಈರುಪ್ನಾಗ ಬ್ರಿಡ್ಜ್ ಇತ್ತ ರಜೆ ಗೊತ್ತುಜಿ ಅಣ್ಣ ಇತ್ತೆ ಒಂಜಿ ಹಿಲ್ಟನ್ ಹೋಟೆಲ್ ಎದುರು ಬ್ರಿಡ್ಜ್ ಆತನು ಕೆನಲ್ ಪಾಸ್. ಸೊ ಹಾಂ ಎಮ್ ಎಲ್ಲ ಓಪನ್ ಆತನಿಗೆ ಇತ್ತೆ ಪೂರ ಕೊಟ್ಟು ಓಪನ್ ಬಂದಿರ MMI ಪುರ ಈರು ಉಪ್ಪುನಾಗ ಇತ್ತನ ರಜೆ ಗೊತ್ತುಜಿ ನಮ್ಮ ಪುರ ಅಜ್ಮಾನ ಹೋದ್ ಕಾಣಂತೀನಿ ತುಂಬು. ಹಾಂ ಅವು ಇತ್ತೆ ಪೂರ ಮುಲ್ಪ ಕಾಯ್ತಲೆ ತಿಕ್ಕೊಂಡು ಏತ್ ಬೋಡಾತು. ನಮ್ಮೊಂಜಿ ಅಡ್ಡಿಯಾರ್ ಬಿಲ್ಡಿಂಗ್ ಉಂಡು ಮೂಲು ಅಡ್ಡಿಯಾರ್ದಾಗ ನನಗೆ ಗೊತ್ತು ಜನ ಅಡ್ಡಿಯಾರ್ ಬಿಲ್ಡಿಂಗ್ ಉಂಡು ಒಂಜಿ ಅಡ್ಡಿಯಾರ್ ಗಾರ್ಡನ್ ಆಯ್ತು ಅಡ್ಡಿಯಾರ್ ಬಿಲ್ಡಿಂಗ್. ಸೊ ಅಲ್ಲೇ ಶೇಖಾಪುನಂತೆ ನಡಪುನಾಗ ಪುರ ಅಂದೆ ಯಾನು 8 ವರ್ಷ ಪಿರ ಇತ್ತೆ ಅಂದಂದು ಈರು 8 ವರ್ಷ ಪಿರ ಇತ್ತಾರತೆ. ಸೊ 8 ವರ್ಷ ಮಸ್ತ್ ಚೇಂಜಸ್ ಆತನಿ ದಾದಂದು ಫಂಡ ಇಂಜಿನ ಅನ್ಪಿರೇಗ ಮೋದಿ ಜಿಲ್ಲಾಕ ಇನ್ಸ್ಟಾ ಪಾಶ್ಚಾರ ಇನ್ಸ್ಟಾ ಮೂಲ ಪೊಲೀಸ್ ಹಾಕ್ಲು ಮಾರ್ರೆ ಪಿದೇ ತುಯರ ಬುಡುಪೂಜೆ ಅಂದು ಇಂಜಿನ ಅಂದು ಸಂಕ ನಾವು ಲಾಗಿರ ಪಾನೆ ಇರ್ದ ನಂಗೆ ತೊಚ್ಪಾರ ಆಪುಜಿ ಕೆನಲ್ ತೆಚ್ ಅದೇ
ಪೂರ ಅಂಚಿ ಕೆನಾಲ್ ಉಂಡು ಇರ್ತದೆ ಅಂತ ತೋಜ್ಪಾರೆ ಆಪಣ ತೂಪೆ ಆಂಡ ತೋಜ್ಪಾವೆ ದಾಂಡ ನೆಟ್ಟೆ ಪೂರ ಸೆಕ್ಯೂರಿಟೀಸ್ ಉಂತದೇರು ಫಿಟ್ ಫಾರ್ಮ್ ಸ್ಕ್ವಾಡ್ ಮೇರೆ ಒಳ್ಳೆಯರು ಮಾರೆ ಮಿಸ್ ಆಯ್ರು ಓಲರಿ ಈ ದೊಂಬುಗೆ ತೋಜು ನಜ್ ಮಾರೆ ಅಲ್ಲೇ ಜನಗಳು ಬಲ್ತಂದ್ರೆ ಎಸ್ ಬಾಗು ಅಲ್ಲಿ ಅವಿ ಕೆನಾಲ್ ನೀರು ಬೇಡ కొంచెం పండ్రే అప్పుడు బల్తీరు 4 బక్కర్ ಅಲ್ಲಿ ಅವೇ ಕೆನಾಲ್ ಅಡಿಟ್ಟು ತೋಜನಾತೆ ಮುಲ್ಪ ನೀರ್ದಲ್ಲ ಪುರ ದೀತೇರು ಓತ್ತು ನೀರು ಬೋಡಂಡ ಅದು ಪರೋಳಿ ಮೊಕ್ಕಲನೆ ಆ್ಯಕ್ಚುಲಿ ನೀರು ಪುರ ಮೊಕ್ಕಲನೆ ಸಪ್ಲೈ ಏತು ನೀರ್ಲ ಪರೋಳಿ ಹಾಕಲ್ಲ ಇಂಕಲೆ ಗುರ್ಚಾತು ನೀರು ಹಾಂ ಅವೇ ಅವೇನು మెరడైన పాతారు ఎంచాపు ఈరు పాతారు యారు పని ఉంది ర్యాండమ్ పాతారు ఎరడండల ఈరే పాతారు యారు हाँ बात करो लाइव में माई दुबई का हाँ गुड जॉब थैंक यू सो मच है हाँ दे दे कितना दे दिए पानी टोटल अभी तक अच्छा ಓಕೆ 1600 ಪ್ಯಾಕೆಟ್ ಹಾಕಲು ನೀರು ಪೂರ ಕೊರಿಯರಿಗೆ ಮಾತ್ರೆಗಳ 1600 ಪ್ಯಾಕೆಟ್ ಸೊ ಆಯ್ತಾ ಅಂದ ಉಲಾಡಿ ಏತು 24 or 12 ಗೊತ್ತುಚ್ಚಿ ಅಂದ ಎಲ್ಲ ಒಂಜಿದೆ ತೊಂಡಲ್ಲ ಫ್ಯೂಚರ್ ಬೋರ್ಡ್ ಅಂಡ ಅಲ್ಲಿ ಅವೇ ಕೆನಾಲ್ ಹಾಂ ಅಂದರೆ ಒಂದು ಅಪ್ತೂರು ಸಿಟಿ ಬಂದೊಂದು ಬಿಲ್ಡಿಂಗು ಪಚ್ಚೆ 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 ತೋಜು ಹಿಂಗ ನಿಖಿಲ ಒಂದು ಕೆನಾಲ್ ವ್ಯೂ ತೋಚ್ಪಾವೆ ಅಂದಾಯ ಪಂಡ ಇಡಮುಂಟ ಬರ್ತದೆ ಕೆನಾಲ್ ತೋಚ್ಪಾಯ್ಜಿಂಡ ಆಯ್ಜಿ ಸೊ ಒಂದುವೇ ಕೆನಾಲ್ ನೆಟ್ ಬೋಟ್ ಪೂರ ಪೋಪುಂಡು ಇಂತ ಬೋಟದ ಪ್ಲಾನಿಂಗ್ ಉಂಡು ಎಂಕಲ್ನ ಇತ್ತೆ ಸೈಡ್ ಪೂರ ಬಿಲ್ಡಿಂಗ್ಸ್ ಪೂರ ಉಂಟು ದುಂಬುದು ಆಲಜ್ಜಾಂಡು ಸೊ ಒಂದು ನೆಟ್ಟಂಜಿ ರಾತ್ರಿ ನೀರು ಬೂರು ನಂಜಿ ಸೀನ್ ಉಂಟು ಅಂಚಿ ಬೋಟ್ ಬಂದಾಗ ಅವು ನೀರು ಉಂಟುಂಡು ಇನ್ನು ನೀರು ಬರೋ ಒಂದೇ ಇದು ನಮ್ಮ ದುಬೈದ ಕ್ಯಾಮರಾ ಆಜಿನದು ಫೈನ್ ಬಾಡ್ನ ತಪ್ಪು ಮಂತಿನಕ್ಲೆಗ್ ಬೇತೇರಗ್ಲಜ್ಜಿ ಇಂದು ಪುರ ದುಬೈದ ಫ್ಲಾಗ್ಸ್ ಉಂಟು ತುಲೆ ಸೊ ನಮ್ಮ ಪಚ್ಚೆದರೆಂದು ನಾಡೊಂದು ಪೋಯಿ ಅಂಚಿ ನೀರು ಪರ್ರೆಲ್ಲ ಪೋಡಿಗೆ ಒಂದು ಮರೆ ಟಾಯ್ಲೆಟ್ ಇಜ್ಜಿ ಅಲ್ಪ ಎನ್ನ ಟ್ರೈನ್ ಜಿಮ್ದ ಟ್ರೈನಲ್ಲಿ ಬರ್ಪೇ ಅಂತೀರಿ ಮರೆ ಅಂದಿ ಮುಲ್ಪ ಗ್ಯಾಪ್ ಉಂಡ ಅಂದ ತೋಚ್ಪೆ ಅದು ಅಲ್ಪ ಇಂಚು ನಂಗೆ ಟರ್ನ್ ಬೇರೆ ಗ್ಯಾಪ್ ಉಂಡ ಅದು ಇಂಚ ಫಿಕ್ಸ್ ಬಂತು ಪುನಃ ಅಲ್ಲಿ ಇತ್ತ ಕೆನಾಲ್ ಶೋಕ್ ತೋಜಿ ಅದು ತಿರ್ತಿಡು ಪಂಡ ಅಲ್ಪ ಅವು ಮೊಕಲ್ನ ಎಮರ್ಜೆನ್ಸಿ ವೆಹಿಕಲ್ದ ಪೂರ ಉಪ್ಪುನು ಅಂಚ ಅಲ್ಪ ದಿತ್ತೀರ ಒಂದು ಪೂರ ಅಂಚಿಡ್ ಬರ್ಪಿನ ಪೂರ ಬಲ್ತದು ಒಂಜಿ ಟರ್ನ್ ಅದು ಬರೋಂದುಲ್ಲೇರು ತುಲೆ ಸೇಂಕೊಂದುಲ್ಲೇರು ಎಂಕುಲ್ ತುಲೆ ಸೇಂಕಂದನೇ ಫೋನುಲ್ಲ ಪಂಡೆಂಗಳು ಬಲ್ತೀನಿ ಇಜ್ಜಿ ಎಂಕಳ ಶಮಿನ ಆತುಂಡು ಶಮಿನ ಮುಲು ಕರ್ಮ ಒಂಜಿ ಸಮೋಸ ತಿಂತೀನಿ ಅಲ್ಲೇ ಕೆನಾಲ್ ತುಲೆ ಇಂದು ಕೆನಾಲ್ ದುಬೈ ಕೆನಾಲ್ ಅವೆಂಗ್ಳು ರಾತ್ರಿ ತೋಚ್ಪೋ ಇತ್ತ ಬರ ಅಲ್ಲಿ ಎಲ್ಲ ಅವ್ರು ಸಫ ಬಾರ್ಕೊಂಡು ನಡ್ತಾರಿಗೆ ನಮ್ಮ ಮುಂದುಂಡು ಮೀಟಿಂಗ್ ಪಾರ್ಕಿಗೆ ಜನ ಯೂಟರ್ನ್ಗೆ ಜನ ಕಾತುಕೊಳ್ತೀನಿ ಸಿಗ್ನಲ್ ಮಾಡ್ತೀರ ಯೂಟರ್ನ್ ಜನಕ್ಲೆಗಳು ಅಲ್ಲೇ ಅಪ್ತೂರ್ ಟವರ್ ಹೊಸ ಟವರ್ ಒಂದು ಅಲ್ಪ ಎಮಿರೇಟ್ಸ್ ಫ್ಲೈಟ್ಲ ಫೋನ್ ತುಲೆ ಭಾರಿ ಶೋಕ್ ಒಂದು ಸೀನ್ ತುಲೆ ನಿಕ್ಲೆ ಇಂಚಿನ ಪರ ಸೀನ್ ತುಯರ್ ದಿಕ್ಕುಜಿ ತುಲೆ ಝೂಮ್ ಆಪಡ ತೂಪೇನು ಆಪುಂಡು ಅಲ್ಲೇ ಇಂದು ಎಮಿರೇಟ್ಸ್ ಫ್ಲೈಟ್ ಫೋನ್ ಉಂಡು ಓ ಯಾವಿ ಚಾರ್ಜ್ ಖಾಲಿ ಒಂದು ಬರ್ತದೆ ಸೊ ಥ್ಯಾಂಕ್ ಯು ಸೋ ಮಚ್ 44% ಉಂಟು ಯಾವದೇ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇದು ಬರ್ತು ಲೈವ್ ಹಿಡಿತೀನಕ್ಕೆ ನಾನು ಹೆಂಗೆ ಲೈವ್ ಬಂದು ಮುಲ್ಪ ಚಾರ್ಜ್ ಖಾಲಿ ಆವೊಂದುಂಡು ಥ್ಯಾಂಕ್ ಯು ಬಾಯ್ ಸಿ ಯು ಟುಮಾರೋ ಇಜಿನ ಈವ್ನಿಂಗ್ ಚಾನ್ಸ್ ಇತ್ತಾನೆ ಇನ್ನು ಈವ್ನಿಂಗ್ ಇಜಿನ ಟುಮಾರೋ ಹಾಂ ಓಲಿ
ಅಂದಿ ರೋಡ್ನು ಬ್ಲಾಕ್ ಮಾಡ್ತಾನೆ ಬಸ್ ಉಂಟದು ಮಾರ್ರೆ. ಓಕೆ ಬಾಯ್.